ಹಲೋ ಗಾಯ್ಸ್ ನಮಸ್ತೆ. ಎಂತದ ನೋಡುದು? ಏನು ಇಲ್ಲ, ಪುಚ್ಚೆ ಬರ್ಪುಡಿ. ಹಲೋ ಗಾಯ್ಸ್ ನಮಸ್ಕಾರ ಮಾತೆರೆಗ್ಲಾ, ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಗ್ಲಾ. ನಮಸ್ಕಾರ ಮಾತೆರೆಗ್ಲಾ, ವೆಲ್ಕಮ್ ಬ್ಯಾಕ್ ಟು ದಿಶಾಸ್ ಬ್ಲಾಗ್. ಯಾನ್ ನಿಕ್ಲಮೋ ಕೆದ ದೀಕ್ಷಾ ಗಾನಿಗ ಅಲ್ಲೇ ಮುಗಿತಲ್ ಪಂದ್. ಸೊ ನಮ್ಮನಿಲ್ಲಡೆ ನೀ ಬಿನ್ನೇರ್ ಬೈದೇರು ಅಂದಿ ಬಿನ್ನೇರ್ ಏರ್ ಪಂಡ ಬುವಿ ಬೈದಲಿ ನೀ ಬುವಿಗ್ ಸಂಬಂಧ ಅಂತ ಸಂಬಂಧ ಓ ತಮ್ಮನ ತಮ್ಮನ ದಾದಿಕ್ ಬುವಿಗೆ ತಮ್ಮನಾಗೆ ನೀ ಮಲ್ಪೆರೆ ಬುವಿಗೆ ಬುವಿನ ಬೈಯಡ್ಬೋದು ಇಲ್ಲಾಗಬೋದು ಲೆಕ್ಕ ಒಂದು ಬರ್ತೀನಿ ದಯ ಪಂಡ ಎಲ್ಲ ಇಂಡಿಪೆಂಡೆನ್ಸ್ ಡೇ ಅದೇ. ಸೊ ಅಂಚ ಪೊನ್ನಂಗ್ ಡಾನ್ಸ್ ಉಂಡು ಅಂಚ ಮುಲ್ತುಡ್ದು ಪಿದಳೊಂದು ಪೋಯರೆ ಅಲ್ಲ ಅಪ್ಪೆ ಪಿದಡ್ಪ ಪಂಡಲ ಅಲ್ಲಿಗೆ ಬೊರ್ಚಿ ಬಂದು ಇಡೇನೆ ಬಲ್ತೊಂದು ಬೈದಲ್. ಸೊ ಅಂಚ ಅದು ಆಂಟಿ ಪಿದರ್ಪವನೆಲ್ಲ ಅಲ್ಲಿಗೆ ಆಂಟಿ ಪಿದಡ್ಪವನ ಸರಿ ಅಪ್ಪನಿಗೆ. ಸೊ ಅಂಚ ಅದು ಬಲ್ತು ಒಂದು ಮತ್ತಲ್ಲ എന്നೊಟ್ಟಿಗೆ ಕಡು ಪೋಯಿನಲ್ಲೊಟ್ಟಿಗೆ. ಸೊ ಮುಲೆಲ್ಲ ತೊಂಬತ್ತೀನಿ ಮುಂಚೆಂಗ್ಲೆಲ್ಲ ಗಿನಿ ಬಿನ್ನರ್ ಬೈದೇರು ಬಿನ್ನರ್ ಗಿನಿ ಸ್ಪೆಷಲ್ ಪುರ ಮಂತ್ ಕೊಡ್ದಾಂಡು ಅಲ್ಲನಾ. ಸೊ ಎಲ್ಲೇ ಇಂಡಿಪೆಂಡೆನ್ಸ್ ಡೇ ಬೊಕ ಅಷ್ಟಮಿ ಒಟ್ಟಿಗೆ ಗಾಯ್ಸ್. ಸೊ ರಜೆ ಇಜ್ಜಿ ಪಾಪ ಜೋಕ್ಲೆಗ್ ಶಾಲೆಗ ತೆಪ್ಪ ಶಾಲೆ ಆಕ್ಲೆ 10 ಗಂಟೆ ಮುಟ್ಟ ಶಾಲೆ ಬೊಕ್ಕ ಎಂಕ್ಲೆಲ್ಲ ರಜೆ ಇಜ್ಜಿ ಬೇಲೆಗೆ ಯಾನು ಎಲ್ಲಂಜಿ ತೆಪ್ಪುಗಂದುಲ್ಲ ರಜೆ ದಾದೇಸಿದಾನಿ. ಸೊ ಎಲ್ಲ ರಜೆ ಉಂಡು ಅವೇನು ಎಂಕ್ಲೆಗೆ ಏಪಲ ದೆಪ್ಪೊಲಿ. ಸೊ ಅಂಚ ಅದು ಎಲ್ಲಂಜಿ ತೆಪ್ಪುಗ ಅಂದುಲ್ಲೆ ಅಂಚ ಎಲ್ಲೆ ಮೇಡಮ್ನು ರೆಡಿ ಮನ್ಪೆರುಂಡು ಏತ್ ಪುರ್ತುಗ್ ಲಕ್ಕುನು ದಾದಂದು ಗೊತ್ತುಜಿ 6 ಗಂಟೆ ಮೊಲೆನ್ ಪಿದಾಡ್ಪವ್ನ ಯಾನ್ ಪಿದಾಡುನ ಪಾಪ ಮಮ್ಮಿಗೊಂತೆ ಹೆಲ್ಪ್ ಮಲ್ಪೋಡು ದಯ ಪಂಡ ಕಾಡರೆಗ್ಲ ಬೇಲೆ ಉಂಡತೆ ಅಂಚ ಅದು ಅಡಿಗೆ ಪೂರ ಕಾಣೆನೆ ಮಲ್ತದು ಪೋಪೇರ್ ಮಮ್ಮಿ. ಸೊ ಅಂಚ ಅದು ಅರೆಗ್ಲ ಒಂಚೂರು ಹೆಲ್ಪ್ ಮನ್ಪೋಡು ಎನ್ನದೆ ಮಲ್ಪೋಡುಂದು ಮೊಲ್ಲ ಡೊಂಬರಾಟ ಅನಾಗ ಹಾಕೊಂಡೆಲ್ಲ ಡಂಗ್ ಚಕ ಅನಾಗ ಪಾತೆರ್ಲೆ ಅಂಚ. ಸೊ ನನ್ನ ಐತೆ ಬ್ಯಾಟಿಂಗ್ ಪೂರ ಆಂಡ್ ಗೈಸ್ ನಮ್ಮ ಉಂಡುದು ಪೂರ ಆಂಡ್ ನನ್ನ ಜಪ್ಪುನು ಆಯ್ದು ಮೂವಿ ಪನಂತಲು ಬ್ಲಾಗ್ ಮನ್ಪುಗ ಅದು. ಸೊ ಐಕ್ ಬೋಡಾದು ಬ್ಲಾಗ್ ಸ್ಟಾರ್ಟ್ ಮಲ್ತೀನಿ ನಾನೊಂದು ಬ್ಲಾಗ್ ನಾನು ಎಲ್ಲ ಕಂಟಿನ್ಯೂ ಮಲ್ಪುವ ಈಜಿ ಜೈಡು ಬೇನ್ ಕೊಂಜನ್ನ ಎಲ್ಲ ಎಂಕ್ಲಿಲ್ಲ ಕಲರ್ ಡ್ರೆಸ್ ಪಾಡ್ರೆ ವೈಟ್ ಆರ್ ಆರೆಂಜ್ ಗ್ರೀನ್ ಅಂಚ ಓಲಾ ಅಂಚ ಕಲರ್ ಡ್ರೆಸ್ ಪಾಡ್ರೆ. ಸೊ ಅಂಚ ಅದನ್ನ ಡ್ರೆಸ್ ಒಂಚೂರು ಐನಿಂಗ್ ಮನ್ಪೆರುಂಡು ಇಸ್ತ್ರಿ ಪಾಡ್ರುಂಡು ಗಾಯ್ಸ್ ಎಲ್ಲ ಡ್ರೆಸ್ ಇತ್ತೆ. ಸೊ ಅಂಚ ಅದು ಅವೇನೊಂಜಿ ಮುಗಿತದ ಬೊಕ್ಕ ಜಪ್ಪುನು ಬೊಕ್ಕ ಎಲ್ಲ ಕಂಟಿನ್ಯೂ ಮಲ್ಪುವ ಓಕೆನಾ. ಡನ್. ಹಲೋ ಗಾಯ್ಸ್ ಗುಡ್ ಮಾರ್ನಿಂಗ್, ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಅಂಚನೆ ಮಾತೆರೆಗ್ಲ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ. ಎಂಕ್ಲ ಬೂವಿನ ಡ್ರೆಸ್ ತುಲೆ ಡಾನ್ಸ್ ತಾ ಬೊಕ್ಕ ಕರೆಕ್ಟ್ ತೋರ್ಸ್ಪವೆ ಜಿಂಗಿ ಚಿಕ್ಕ ಇತ್ತೆ ತರೆ ಪೂರ ಕಟ್ಟದು ರೆಡಿ ಮಲ್ಪೆರುಂಡು ಬೂವಿನ ರಪರಪ ಕಾಪಿ ದಡೋಡು ಅತಯ್ಯ ಎಂಕ್ ಗೊತ್ತುನು ಅವೇ ನನ್ನ ಸುಳ್ಳು ಅವು ಅಂಚತ್ತು ದಿಂಚ ಕೈನ್ ಮಮ್ಮಿ ಪಾಪ ಮಂತೊಂದುರ್ಲೇರು ಕಜಿ ಪೂರ ಮಂತೊಂದುರ್ಲೇರು ಒಲ್ಲ ಕುಜಲ್ಡು ಹೋಗಿ ತಿಕ್ಕೊಂಡು ಪಾಡ್ಗಳೋಂದು ತರಕ ಮೀದಲ ಬೈದಲ್ ಕೂಡ ತಿಕ್ಕು ಭಯಂಕರ ಉಂಡು ಇತ್ತ ಬೋಲೆ ನಾದು ಇಂಕ್ಲ ಬಿದ ನೋಡಿ ಯಾನ ಡ್ರೆಸ್ ಕೂಡ ಐರನ್ ಒಂದು ದೀಪ ಬಂದು ಹಿಂಗೆ ಕುದಸಿ ನಾಡು ಮನ್ಪರೆ ಇತ್ತ ಮನ್ಪೋಡು ಪೂರ ಐರನ್ ಮನ್ಪೊಡೆ ಬೊಕ್ಕ ಅಂಬಡೆ ಶೂಡಿ ಬಾಡ್ರಗೆ ಅಂಬಡೆ ಶೂಡಿ That's something.
ರಬ್ಬರ್ ಬ್ಯಾಂಡ್ ನೋಡು ಉಂಡೆ ಮಿತ್ತತೆ ಮಿತ್ತು ಸ್ಟೈಲ್ ಬೇತೆ ಬೇತೆ ಇತ್ತು ಸ್ಟೈಲ್ ಬೇತೆ ಏರ್ನ ಇನ್ನ ಬೇ ಬೇಕಂತ ಎಲ್ಲರಪ್ಪ ತಲೆ ಕಟ್ಟದು ತಿಕ್ಕೋದೆ ಸೇಪಂಡ ಏನಾರ್ದು ಉದ್ದೋಲಲ್ಲ ಇಂಕೆ ಕುಜಿ ನೇ ಗಾಯ್ಸ್ ಭುವಿನ ಇಂಚ ಪಿದಾಡ್ದಾಂಡು ನಾನೊಂದು ಲಿಪ್ಸ್ಟಿಕ್ ಬಾಕಿ ಉಂಡು ಲೇಟ್ಲಾಂಡ್ ನಾನು ಅರ್ಧಂಬರ್ಧಂ ಪಿದಾಡ್ದೆ ಸ್ಟಿಕ್ಕರ್ ಬೋಡು ಸೊ ಯಾನ್ ಅರ್ಧಂಬರ್ಧ ಪಿದಾಡ್ದೆ ಆಮೇಲೆ ಮಮ್ಮಿಲ ಪಿದಾಡು ಒಂದುಲ್ಲೇರು ಟೈಮ್ ಲಾಂಡ್ ಇಂಕ್ಲ ಬಲಯ ಸೊ ಗೈಸ್ ಇಂದೆ ಇಂಕ್ಲ ಭುವಿನ ಫೈನಲ್ ಲುಕ್ ಎಂಚೊಂಡು ಕಡೆ ಜೊತೆ ತೆಂಚಾಯ ಸೊ ಪಿದಾರ್ದು ಪೂರಾಂಡ್ ಫುಲ್ ಮೇಕಪ್ ಮುಲ್ಪನೆ ಮಂತೀನಿ ನನ್ನ ಮುಟ್ಟಾರೇಜಿ ಭುವಿನ ಸೊ ಎನ್ನೆಲ್ಲ ಪಿದಾಡ್ದಾಂಡು ನಾನು ಒಂದು 2 ಫೋಟೋಸ್ ತೆಪ್ಪುನು ಭುವಿನ ಬೊಕ್ಕ ಪಿದಾಡು ತೆಪ್ಪಗನೆ ಫೋಟೋಸ್ ಇಂದೆ ಹೇರ್ ಸ್ಟೈಲ್ ತುಲಿ ನನ್ನ ನೆಕ್ ಕಿರೀಟ ಬರ್ಪುಂಡಿಗೆ ಸತ್ಯ ಹೆಂಗೆ ಗೊತ್ತುಜು ಓಡ ಅನ್ಸಂದು ಹೆಂಗೆ ಗೊತ್ತುಜು ಮೊಲ್ಲ ಡ್ರೆಸ್ ತೋರಿಸ್ಪಾಯ್ತು ತುಲೆ ಸಾರಿ ಇಂಚು ಬಲೆ ಇನ್ನೇ ಭುವಿನ ಡ್ರೆಸ್ ತುಲಿ ಪಾಪ ಅಲ್ಲೇಡ್ದು ಮಲ್ಲುಂಡವು ಆಲ್ಟ್ರೇಷನ್ ಮಲ್ತೀನಿ ಫುಲ್ಲು ನೀ ಅಲ್ಪ ಮಲ್ಲಿಕಕ್ಕೊಲ್ಲೇರು ಮಲ್ಲಿಕಕ್ಕ ಏಕ್ ಹಾಯ್ ಸೊ ಲೇಟ್ ಆಂಡ್ ನನ್ನ ಭುವಿನ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಪಲ್ಲೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಇನಿ ಮಾತಾಡ್ಲೋಲ್ಲೇರು ನೇ ಮಮ್ಮಿ ಪಪ್ಪ ಭುವಿ ಯಾನು ಅಕ್ಕ ಜೀಜು ಪೂರ ಮಾತ್ರ ಮಿಸ್ಸಿಂಗ್ ನನ್ನಲ್ಲ ನನ್ನ ನೆಕ್ ನನ್ನ ಕೂಡ ಉಂಡಿಗೆ ತಾರೀಕು ಕಿರೀಟ ಒಂದು ಪೂರ ಸೊ ಓಕೆ ಗೈಸ್ ನಾನು ಅಲ್ಲ ಫೋಟೋ ತೆಗೆದು ಹೆಂಗೆ ಕುಲ್ಪಿದಾಡುವ ಓಕೆನಾ ಬಾಯ್ ಬಾಯ್ ಭುವಿ ಶೋಕ್ ಮಂಪ್ಲೆ ಡಾನ್ಸ್ ಭುವಿನಾಕ್ಲ ಸ್ಕೂಲ್ ಇಂಚ ಡೆಕೋರೇಷನ್ ಬಾಯ್ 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 ಭುವಿ ಪೋಯಲ್ ಭುವಿ ಸೊ ಬೇಗನೆ ಕಂತು ಬುಡಿಯ ಪಾಪ ಬಾಲಿನ್ ಡೆಕೋರೇಷನ್ ಆತ ನಿಂಚ ನಮ್ಮಲ್ಲ ಪಿದಾಡುವ ಗೈಸ್ ಮಲ್ಲಿಗಕ್ಕ ಒಂದೆರಡು ಪಾತಿರ್ಲಿ ಅರೆಗೆ ಲೇಟ್ ಅಂಡ್ ಸೊ ಒಂಚಾದ ಅಮ್ಮ ಸರಡುಲ್ಲಿರು ಓಕೆ ಪಿದಾಡ್ಗತೆ ಗೈಸ್ ಆಫೀಸಿಗೆ ಮತ್ತೆ ರೀಚ್ ಆಯೆ ಸೊ ಭುವಿನ ಪಿದಕ್ ಪವನ ಪೆಟ್ಟೆಗೆ ಹಿಂಗೆ ಕಮಸರಮಸಾಗ ಪಿದಾಡ್ರೆಲ್ಲ ಆಯ್ಜಾವೆ ಸೊ ಒಕ್ಕ ಕೆಲವೇರ ಅಷ್ಟೇ ಮೀ ಇನಿ ಸೆಲೆಬ್ರೇಟ್ ಮಂತ್ವೇರಿಗೆ ಸೊ ಕೆಲವೇರೆಗೆ ಅಷ್ಟೇ ಮೀ ನೆಕ್ಸ್ಟ್ ಮಂತ್ಡು ಸೆಪ್ಟೆಂಬರ್ ಡಾವೆ ಸೊ ನಿಕುಲೇಪ ಸೆಲೆಬ್ರೇಟ್ ಮಂತ್ ಪರಂದು ಪಲ್ಲೆ ಒಕ್ಕ ಎಲ್ಲ ಇಂಕ್ಲ ಕಿನ್ನಿಗೆ ಕೃಷ್ಣ ಪಾರ್ಡುಂಡು ಅಂಚಾದು ಎಲ್ಲ ಪೋಡು ತೂಡು ದಾದಾಪುರ ಆಪುಣೊಂದು ಎಲ್ಲದ ಒಕ್ಕ ನಮ್ಮ ಹಾಸ್ಪಿಟಲ್ ಇಂಚ ಡೆಕೋರೇಷನ್ ಮಲ್ದಿರಂದು ತೋಷ್ಪವೆ ಬಲೆಪೈ ಡೆಕೋರೇಷನ್ ಲಕ್ಕಿ ಅಡ್ಡರ್ದು ಸೊ ನಮ್ಮ ಫಾರ್ಮಸಿದ ಡೆಕೋರೇಷನ್ಸ್ ಇದೆ ಗೈಸ್ ಏ ನಿಕ್ಲೆ ಸೆಲೆಬ್ರೇಷನ್ ಇಜ್ಜತ ಅಷ್ಟಮಿ ಇನಿಯಾ ಎಲ್ಲ ನೆಕ್ಸ್ಟ್ ಮೇಗು ಕ್ಯಾಂಟೀನ್ ಡೆಕೋರೇಷನ್ ಅವನು ಪಾಡುವ ನಂಚನೆ ಇದರ್ಸ್ ನಮ್ಮ ಹಾಸ್ಪಿಟಲ್ದ ಔಟ್ಸೈಡ್ ಡೆಕೋರೇಷನ್ ತುಲೆ ಗೈಸ್ తెలివిలే ఇది ನಮ್ಮ ಪೊಣ್ಣುಲ್ ಜಿಗ್ಗಾತೀರ್ ನಾದಕ್ಕ ಇರ್ನ ಪಾಡುವೇನ್ ತೂಲೆ ಇರು ಮೇಗು ಬರ್ಪುನು ಮೇಗು
ಅಕ್ಕ ಅಷ್ಟೇ ಮಿಗ ಉಜ್ಜಿಯ ಅಡಿಗೆ ಪುರ ಮಂತಾರ ಅಡಿಗೆ ಪುರ ಮಂದಾರ ಅಡಿಗೆ ಪುರ ಮಂತ ಬೈತಿನ ಒಂತುಲೆ ಹೀರು ಒಂತಿನ ಅವಳು ಬೊಕ್ಕ ಚಾಪರಿಯಾರ ದಾ ತಿಂಡಿ ಇಡ್ಲಿ ಸೊ ಒಂದು ನಮ್ಮ ಡಿಪಾರ್ಟ್ಮೆಂಟ್ ಸೇಮ್ ಟು ಯು ದೇ ಪಾಮಸಿಡಿ ಎಂಕೋಸ್ಕರಂದೆ ಪಲಾವ್ ಕಂದೇರು ಸೊ ತಿನ್ಕಂದು ಮುಕ್ಲ ಮುಸುಂಟ ದೀಕ್ಷಾ ಗಿರಿಗೆ ಯಾವೇ ಇದು ತಕ್ಕಂಡು ದೀಕ್ಷಾ ಗಿರಿಗೆ ದೀಕ್ಷಾ ಅಂದಪ್ಪ ದೀಕ್ಷಕ ಇರೇಗೆ ದೀಕ್ಷಕ ಅಲೆ ಥ್ಯಾಂಕ್ ಯು ಅರ್ನಿನ್ ತುಲೆ ಅರ್ನಿನ್ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಕೃಷ್ಣ ಜನ್ಮಾಷ್ಟಮಿ ಎಂಕ್ಲಕ್ಕೆ ಇಲ್ಲಿ ಬೂಯಿಲ್ ಹಾಕೊಂಡು ದೀಪ ಮಸ್ತ್ ಉಂಟು ಡೆಕೋರೇಷನ್ ಆಗ್ತದೆ ಹ್ಯಾಪಿ ಇಂಡಿಪೆಂಡೆನ್ಸ್ ಡೇ ಹ್ಯಾಪಿ ಕೃಷ್ಣ ಜನ್ಮಾಷ್ಟಮಿ ಮೂಜಿ ಮೂಜಿ ಸಟ್ಟಿ ಪಂಡದ ಇಂಗ್ಲೆಗೆ ಗೊತ್ತದು ಪೂರ ವೈಟ್ ಯಾರು ಮಾತ್ರ ಒಂಚೂರು ಡಿಫ್ರೆಂಟ್ ಆರೆಂಜ್ ಫೀಲ್ ಮಾಡ್ತಾವ ಆರೆಂಜ್ ಲಕ್ಕ ತೋಜಾಯ್ತು ಪೀಚ್ ಸೊ ನೈನಕ ರಜೆನಾ ಸೊ ಈ ವಿಡಿಯೋದೊಟ್ಟಿಗೆ ಗೈಸ್ ಯಾನು ಬುವಿನ ಅಕ್ಕ ಬುವಿನ ಸ್ಕೂಲಿಗೆ ಹೋತಲ್ಲವೇ ಸೊ ಅಕ್ಕ ಬುವಿನ ಸ್ಕೂಲ್ದ ಕೆಲವೊಂದು ವಿಡಿಯೋಸ್ ಕಡಪುರದಲ್ಲಿ ಬುವಿನ ಡಾನ್ಸ್ ಪೂರ ಅವೆಲ್ಲ ನಾನು ಆ್ಯಡ್ ಮನ್ಪಾವೆ ಓಕೆನಾ ಸೊ ನಾನೊಂಚ ಬೇಲುಂಡು ಈಜನೆ ನನ್ನ ಗಿಡ ಪೇರಿತೆ ಒಂತ ಬೇಲುಂಡು ಸೊ ಬೇಲೆ ಪುರ ಮಲ್ತದು ಬಯ್ಯ ತಿಕ್ಕುವ ಓಕೆ ಬಾಯ್ National salute, salute. Order. जवान हूँ मैं सीमाओं का पहरा हूँ मैं नए भारत का चेहरा हूँ